Welcome back to ಎನ್ನ ಚಾನೆಲ್ಗೆ. Thank cricket ಗೊಬ್ಬರ ಬಂದಲ್ಲ, ನಂಗೆ ಎಂಕ್ ಕ್ರಿಕೆಟ್ ಗೊಬ್ಬರ ಬರ್ಪುಜಿ ಅಲ್ಲ, ಗೊಬ್ಬರ ಪೋಪಿನಿ. ಸ್ಕ್ವಾಡ್ ಮೂಲುಂಡು ಗಾಯ್ಸ್. ಎಂಕುಲು ಕ್ರಿಕೆಟ್ ಗೊಬ್ಬರ ಬಂದಿಲ್ಲ. ಧರ್ಮದ ಬರ್ಪಾರ ಕ್ರಿಕೆಟ್ ಹೋಗ್ಬೋದ ಬರ್ಪಾರ. ಟ್ರಾನ್ಸ್ಫರ್ ಆಯ್ತು ಅಲ್ಲ, ಈಗಲ್ಲ ಬಡ್ಡೆ ಬಾಯಿ. ದೂರ ದಾಡ್ನಿ, ದೂರ ದೂರ ದಾಡ್ನಿ. ಓ ಮಲ್ದದ. ಹಾಯ್ ಗೈಸ್. ಹಾಯ್. ನಮ್ಮ ಇತ್ತ ಕಿಲಂಬೊಟ್ಟು ಕ್ರಿಕೆಟ್ ಗೊಬ್ಬರ ಫೋನ್ ಅಲ್ಲ. ಕಿಲಂಬೊಟ್ಟು ಆಗಲಿ ಗೊತ್ತುಂಡ, ಕಿಲಂಬೊಟ್ಟು ಬಂಡಾಗಲಿ ಗೊತ್ತುಂಡ. ಕಿಲಂಬೊಟ್ಟು ಕಿಲಂಬೊಟ್ಟು ಬಣ ಮುಲ್ಲಾಡದ ಒಂಜಿ ನಮ್ಮ ಒಂಜಿ ಒಂಜಿ ಜಾಗದ ಕಿಲಂಬೊಟ್ಟು ಬಂದ ಅಲ್ಲಿ ಪೂರ ಗೊಬ್ಬರ ಜೋಕುಲು ಗೊಬ್ಬರ ಕ್ರಿಕೆಟ್ ಗೊಬ್ಬರ ದಿಂಚಿ ಜಂಗುಲು ಎಲ್ಲೆಡೆ ದಿಂಚಿ ಗೊಬ್ಬರ ಇತ್ತ ಇತ್ತ ಗೊಬ್ಬರ ಹೆಂಗುಲ್ಲ ಕೂಡ ನಮಕಿತ್ತ ಇಜ್ಜಿ ಗೊಬ್ಬರ ಆಪುಜಿ ಆಯ್ತ ಗೊಬ್ಬರ ಪಿದಾಡೋದು ಬೋದಿಲ್ಲ. ನಮ್ಮನ ಟ್ರುಗು ಮತ್ತೆ ನಾವು ಉಲ್ಲೇರಿ, ನಮ್ಮ ಯೂಟ್ಯೂಬರ್ ಅದು ನಿತೇಶ್ ಉಲ್ಲೇರಿ ಅಂಚರಬೋದು. ಅರೆಗೊಂದು ಸಪೋರ್ಟ್ ಕೊಡೋದು ನಮ್ಮ ಗೊಬ್ಬರ ಪೋನಲ್ಲ. ಮತ್ತು ಮಸ್ತ್ ಖುಷಿ ಆಪಣ್ಣೊಂದು ದಯಪಣ್ಣ ಕಲ್ಲು ಮುಳ್ಳು ಅಂಚ ಆಡ್ತಾ ಪೋನಿಲ್ಲ. ಗುಡ್ಡೇನೆ ಫುಲ್ ತೂಲೆ ಪೂರ ಗುಡ್ಡೇನೆ. ಕ್ರಿಕೆಟ್ ಆವಾಡು, ವಾಲಿಬಾಲ್ ಆವಾಡು, ಕಬಡ್ಡಿ ಆವಾಡು. ನಮ್ಮ ಕ್ರಿಕೆಟ್ ನಮ್ಮ ಕೊಂಜಿ ಭಾರಿ ಇಷ್ಟ, ಖುಷಿ అయిన ಒಂಜಿ ಕ್ರೀಡೆ. ಅಂಚ ನಮ್ಮ ಗೊಬ್ಬ ಒಂದಿಲ್ಲ, ಗೊಬ್ಬರ ಪೋನಿಲ್ಲ. ಒಂದು ಕಿಲಂಬೊಟ್ಟು ಬಂದು ನಮ್ಮನ ಒಂಜಿ ಜಾಗದ ಪ್ಲೇಸ್ ಕಲಂಕಾಯಿ ಪಣ್ಣ ಒಂಜಿ ನಮ್ಮ ದುಮ್ಮುಡು ಕಿಂಗಿಡು ದಿಂಚಿತ್ತಿನ ಅಂಚ ಐತೇನೆ. ಫಸ್ಟ್ ಬ್ಯಾಟಿಂಗ್ ಮಲ್ಪರ ಪೋನಿಲ್ಲ, ಫಸ್ಟ್ ಬ್ಯಾಟಿಂಗ್ ಕೊರೊಂದಿಲ್ಲ. ಎಬಿ ಡಿವಿಲಿಯರ್ಸ್ ಲಕ, ಎಬಿ ಡಿವಿಲಿಯರ್ಸ್ ಲಕ ಎಂಕ್ ಮಾತೆರ್ಲ ಮೂರು ಪಂಪ ಎಬಿ ಲಿವರ್ಸ್ ಮಾರಿ ಅಂದ್ರೆ ಅಂಚ ನಮ್ಮ ಎಬಿ ಡಿವಿಲಿಯರ್ಸ್ ಲಕ ಪೋನಿಲ್ಲ. ಕ್ಯಾಪ್ಟನ್ಶಿಪ್ ನಮ್ಮನೆ ಮಲ್ಪುಂಡು ಮೂರು ಪೋದು. ಬಟ್ ಎಂಜಾಯ್ ಈ ಜೋಕಲ್ ನೊಟ್ಟು ನಮ್ಮ ಎಂಜಾಯ್ ಮಲ್ಪರ ಬರ್ಪುಂಡು ಬುಂಡ ಬಕದಲ್ಲ ಗಮ್ಮದ ನಮಕ್ ಪ್ರಾಂಡ್ ಯಾಪಲ ಬರ್ಪು ಜೊತೆ ಯಾಪಲ ಬರ್ಪುಜಿ. ವರ್ಷಗರ ಬರ್ಪುಂಡು, ವರ್ಷಗರ ಬರ್ಪುಂಡು, ಗಮ್ಮತ್ ಮಲ್ಪುಂಡು. ಜೋಕ್ಲೆ ಪೂರ ಎಂಜಾಯ್ ಬರ್ಪುಂಡು ಮೂಲ್ತಲೆ ನಮ್ಮ ಒಟ್ಟು ಏತು ಜನ ಆತಿಲ್ಲ, ಮಸ್ತ್ ಜನ ಉಳ್ಳೇರು. ನಮ್ಮ ಒಟ್ಟು ಗಮ್ಮತ್ ಎಂಜಾಯ್ ಮಲ್ಪರ ಬರ್ಪುಂಡು ಆತೆ. ನಮ್ಮ ಸ್ಪೋರ್ಟ್ಸ್ ಸ್ಪಿರಿಟ್ಸ್ ಜೋಕುಲ್ನ ಒಂಜಿ ಪ್ರೀತಿ ವಿಶ್ವಾಸ. ಮಾಮ ಬಲೆ ಮಾಮ ಬಲೆ ಬಂತೀರು ನಮಕ್ ಅದಕ್ಕೋಸ್ಕರ ನಮ್ಮ ಬರ್ಪುಣಾತೆ. ಹಾಂ ಅಂಚೆ ಅದಕ್ಕೆ ಗೊಬ್ಬರ ಬರ್ತೀನಾತೆ. ಅಯ್ಯೋ ಬಂದ್ ಈನೆ ಎಕಡೆ ನೀ ಪಾತೆ ಈನೆ ಪಾತೆ ನಾವಿರೋ ಫಾರ್ವರ್ಡ್ ನಮ್ಮನ ಒಂದು ಕಿಲಂಬೊಟ್ಟು ಬಂದ್ಪುನ ಒಂಜಿ ಮೈದಾನ ಒಂದು ಸ್ಟೇಡಿಯಂ. ಈ ಜವನೆ ಪೂರ ಅಪಗಡೆ ಬಂದಿತ್ತು ನಾವು ಒಂದು ಒಮ್ಮೆತಿಲ್ಲ ಒಮ್ಮೆ ಪವನ್ ಬಂದು ಭಯಂಕರ ಬೌಲರ್, ಭಯಂಕರ ಬೆಂಕಿ ಫೀಲ್ಡರ್, ಬೆಂಕಿ ಬ್ಯಾಟ್ಸ್ಮ್ಯಾನ್ ಒಂದು ಟೊಪ್ಪಿದೆ ಭಯಂಕರ ಖುಷಿ ಅಂಚೆ ಓಡೆ ಪಾರ್ ಬರ್ತೀನಿ. ಈ ಜವಣಿ ಲೆತ್ತೊಂಬಂದು ನಮ್ಮ ಕ್ರಿಕೆಟ್ ಗೊಬ್ಬರ ಬಂದಿಲ್ಲ. ಬ್ಯಾಟಿಂಗ್ ಮಾಡಿ ನಿಂತಿದೆ ಈಚೆ ಬರ್ಪುಂಡು. ಬೇಗ ಬೇಗ ಡಿಸೈಡ್ ಮಲ್ಪ್ಲೆ ಗಾಯ್ಸ್. ಟಾಸ್ ಮಾಡು ಒಂದು ಕೆಂಪು ಬಲ್ದು ಒಂದು ಈ ಬಂದ ಅಂಬಕ್ ಅಂಬಕ್ ಗೊಬ್ಬನ ಮಲ್ಲ ಪ್ಲೇಯರ್ ಬರ್ತೀರಿ. ಪಾನ ಪುಟ್ಟೆ ಸಂತಾಮಯಾನು ಪಾನು ವಿನ್ ಅವಲೇದ ಹೆಂಗೆ ಇದ್ದಾರ ವೈಡ್ ಯಾ ಲೆಫ್ಟ್ ಮಾರೆ ಹೆಂಗ್ ವೈಡ್ ಇದ್ದಾಡೆ ಎಂಚ ಏತ್ ಮಲ್ಲ ಗ್ರೌಂಡ್ ಗೊತ್ತು ನನಗೆ ಅಲ್ಲಿಗೆ ಚಿಂಚು ಚಿಂಚು ಬಕ್ಕ ಹಣ್ಣು ಬಕ್ಕ ಈ ಒರಿಯಾವು ಪಾನೆಟ್ ಗೊಬ್ಬಡು ನಮ್ಮನ ಮೇನ್ ಪಿಲ್ಲರ್ ಇಯೇ ನಮ್ಮನ ಟೀಮ್ the ನಮ್ಮನ ಮಲ್ಲ ಬ್ಯಾಟ್ಸ್ಮ್ಯಾನ್ ಮೂಲು 500 ರೂಪಾಯಿ 500 ಜನ ಮಾತ್ರ ಲಾಸ್ಟ್ ಬಾಲ್ ಕೋಣತ್ತ ಅವನ ಮಲ್ಲ ಬೌಲರ್ ಬರೋದಿಲ್ಲ ಇರೋರು ಲೈನ್ ಓಪನ್ ಮಾರಿ ಬೇಗ ಚರ್ಚೆ ಮಸ್ತ್ ಚರ್ಚೆ ಒಂದುಂಡಲ್ಲಿ ಬ್ಯಾಟ್ ಚೇಂಜ್ ಆಂಡ್ ನನಗೆ ಒಬ್ಬಟ್ಟಿಗೆ ತುಲೆ ಮೇರ್ನ come on come on ಆ ರಘುಭಾಯ್ ಕಮಾನ್ ಸೈಡ್ ಆ pitch pitch bat pitch ಕೊರ್ಲೆ ಆ ಕೊರೆ ಅದು ಬೇಡ ಛೆ ಬರ್ತೆ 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 no no Raghu side fielding tight ಮಸ್ತ್ this side this side ಈ ಸೈಡ್ ಈ ಸೈಡ್ ಆ wide wide very good ಅಯ್ಯೋ ಪತ್ತೆ this ಅಗನ ನಾಳೆ ಜನ ವಾಲ ಪೋಣತ್ತ ಏ ಸಿಕ್ಸ್ ಅತ್ತ 22 ಬರ್ಲಿ ಬರಡು ಜೋರಾದ ಚಪ್ಪಲೆ ಓವರ್ 48 ಬಾಲ್ ಉಂಡು ರಡ್ ರಡ್ ಎಂಚಿನ ಮ್ಯಾಚ್ ಮಾರೆ ಒಂದು ಹೊಸ ಜನ ನಿಗಲೇ ಗೊತ್ತಿದ್ದ ಒಂದು ಎನ್ನ ಚಿಕ್ಕಪ್ಪನ ಮಗಿ ಹೌದು ಒಂಜಿಂದು ಅಮಾರ್ ಜೋಕುಲ್ ನೆಕ್ಕಲು ಎಂಕಲಿಂತ ಮ್ಯಾಚ್ ಮುಗಿಂಡು ಮಸ್ತ್ ಬಾರಿ ಫೈಟ್ ಉಂಡು ಬಾರಿ ಫೈಟ್ ನಾಲ್ಕು ರನ್ ವಿನ್ ಆತ್ ನಂಡು ಆಂಡ್ ಇದು ಮ್ಯಾಚ್ ಮುಗಿಯನಿ last video forward ಇತ್ತುಂಡು ಒಂದು ಮಲ್ ಒಂದು ಕಿನ್ನೆ ಮಲ್ಲ ಆಂಡ್ ಮುಗಿನ ಮ್ಯಾಚ್ ಯಾಕಂದ್ರೆ ಬರ್ತೀವಿ ಎಂಚ ಮ್ಯಾಚ್ ಗೊಬ್ಬ ಅಂತೀರಿ ಬಂದು ಆಂಡ್ ಅನ್ನ ವೀಡಿಯೋ ಮುಖ್ಯ ಬಂದಿಲ್ಲ ಈ ವಿಡಿಯೋ ಮೀನು ಇಷ್ಟ ಆಯ್ತಂಡ ಲೈಕ್ ಸಬ್ಸ್ಕ್ರೈಬ್ ಶೇರ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಒಂಜಿ ಮಲ್ಪಲೆ ಮಾರೆ okay next video ಸಿಕ್ಕು ನಿಗಲಿ ಟಾಟಾ ಬಾಯ್.